ತುಳುನಾಡ ಬಂಧುಗಳೇ ಮಾತೆರೆಗ್ಲ ನಮಸ್ಕಾರ. ಇನಿ ನಾನು ಡ್ರೈವ್ ಟು ಮ್ಯಾಂಗ್ಳೂರ್. ಇನಿ ಮ್ಯಾಂಗ್ಳೂರ್ ಒಂಜಿ ಆದ್ಯಾರು ಹಿಲ್ಸ್ ಆ್ಯಂಡ್ ವಾಟರ್ ಫಾಲ್ಸ್ಗೆ ಪೋಂದುಲ್ಲ ಎಂಕಲ್. ಆದ್ಯಾರದ ಹಿಲ್ಸ್ದ ತಿರ್ತರೆ ಒಂಜಿ ಆದ್ಯಾರು ವಾಟರ್ ಫಾಲ್ಸ್ ಉಂಟು. ಸೊ ಬಲೆ ಇನಿ ವಾಟರ್ ಫಾಲ್ಸ್ ಪೋಯಿ ನಮ್ಮ ಮುಲ್ಪ ಫಾಲ್ಸ್ ಅಡಮುಟ ಗಾಡಿ ಹೋಗುಜಿ. ಸೊ ನಮ್ಮ ಹಿಲ್ಸ್ದ ಮಿತ್ತಡ್ ಗಾಡಿ ತೀರ್ದು ಟ್ರಕ್ಕಿಂಗ್ ಮಾಡ್ಕೊಂಡು ಒಂಜಿ ಗಂಟೆ. ಸಾಧಾರಣ ಅಲ್ಪ ಗಾಡಿದು 1.5 ಕಿಲೋಮೀಟರ್ ಟ್ರ್ಯಾಕಿಂಗ್ ಮತ್ತು ಬರೋಡ್ ಹಾಕು ನಮ್ಮ ಸಾಕಾಪುಡು ಅದ್ರ ಮಸ್ತ್ ಲಾಯ್ಕ್ ಹಾಕು. ಸೋಸಗೆ ಪರ ಪೂಜಿ ಒಂದು ಖುಷಿ ಆಪಿನ ಮಂಡ. ಒಂದು ಬೆಟ್ಟದ ಬಿತ್ತು ಫುಲ್ ಸೀನ್ ಎಲ್ಲ ಆಗ್ತದೆ. ಈ ಬೆಟ್ಟದ ಬೆಟ್ಟ ಟ್ರಕ್ಕಿಂಗ್ ಮತ್ತು ಅಲ್ಪ ಸೈಡ್ ಆ ಸೈಡ್ ಹೋಗುದು. ಸ್ವಲ್ಪ ಬೆಟ್ಟ ಗುಡ್ಡ ಸ್ವಲ್ಪ ತುದೆ ಪುರ ಮಸ್ತ್ ಉಂಟು. ರೌಂಡ್ ಫುಲ್ ಸುತ್ತುದೆ ಉಂಟು ಮಸ್ತ್ ಲಾಯ್ಕ್ ಉಂಟು. ಅಲ್ಲೇ ಇಲ್ಲ ಪೋಯ್ ಸೊ ಲಾಸ್ಟ್ ಫೈನಲ್ ಇಡೇ ಬೈದ ಫಾಸ್ಟ್ ರೈಟ್ ಮೂಲಕ್ಕೂ ನಾನು ಬಲೆ ಫಾಸ್ಟ್ ಹೋಗಿ. ಈ ಫಾಲ್ಸ್ ದಾಲ ಡೇಂಜರಸ್ ಇಜ್ಜಿ. ಈ ಫಾಲ್ಸ್ ಅಂಚೆ ಮಿಡ್ಲಡ್ ಅಂಚೆ ಮಿತ್ತಲ ಪೋಲಿ ಡೇಂಜರಸ್ ದಾಲ ಇಜ್ಜಿ. ಮತ್ತು ಒಂದು ಜಾರುಂಡು ಒಂದು ಜಾರಂದ ಲೆಕ್ಕ ಮೆಲ್ಲ ಪೊಂಡಾಂಡು. ಮುಲ್ಪ ನೀರು ಮೀರೆ ಅಂತ ಮಸ್ತ್ ಖುಷಿ ಬಂದ. ಯಾವಂಡ ಮುಲ್ತುದು ಇಂಚ ಡೌನ್ ಬರ್ಪಿನ ನೀರು ಅಲ್ಪನೆ ನಮ್ಮ ಡೌನ್ ಅಲ್ಪನೆ ಉಂತೋಲಿ. ಮುಲ್ಪ ಆಲಾದಲ್ಲ ಗುಂಡಿಜ್ಜಿ ನೀರು ಅಲ್ಪನೆ ಉಂತೋಲಿ ಎಡ್ಡೆ ಹಾಕೊಂಡು ಮುಲ್ಪ ಮೀರೆ ಮುಲ್ಪ ಅಂಚನೆ ಫ್ಯಾಮಿಲಿ ಪಿಕ್ನಿಕ್ಲ ಮಲ್ಪೊಲಿ. ಹಿಲ್ಸ್ ಉಂಡು ಅಂಚನೆ ವಾಟರ್ ಫಾಲ್ಸ್ ಮಸ್ತ್ ಎಂಜಾಯ್ ಆಪುಂಡು. ಅಂಚನೆ ನಮ್ಮ ತುಳುನಾಡ್ದ ಹೊಸ ಟ್ರಾವೆಲ್ ಪ್ಲೇಸ್ದ ಬಗ್ಗೆ ವೀಡಿಯೋಸ್ ಅಪ್ಲೋಡ್ ಮಾಡ್ತಂದಿಪ್ಪೆ. ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ ಯು ವೆರಿ ಮಚ್.